ಹಲೋ ನಮಸ್ಕಾರ ಮಾತ್ರೆಗಳ ವೆಲ್ಕಮ್ ಟು ಮೈ ಚಾನಲ್. ಮಾತೆರೆಗಳ ಇನಿ ಕೃಷ್ಣ ಜನ್ಮಾಷ್ಟಮಿದ ಶುಭಾಶಯ ಲಂಚನ್ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ. ಸೊ ರಡ್ಡು ಫಂಕ್ಷನ್ನ ಒಟ್ಟಿಗೆ ಬೈದನು ಕೆಲವರೇ ಕೃಷ್ಣ ಜನ್ಮಾಷ್ಟಮಿ ಎಲ್ಲೆಂಜಿ ಪಂಡ ರಡ್ಡು ಸಲ ಬೈದಡು. ಸೊ ಎಂಕುಲು ಇನಿಯ ಮಂತೊಂದುಲ್ಲ ಫಸ್ಟ್ ದನೆ ಅಷ್ಟಮಿನ ಮಂತೊಂದುಲ್ಲ ದಾಯ್ ಪಂಡ ಚೌಚಿರ್ದು ಬಕ್ಕ ಅಷ್ಟಮಿ ಮಂತಾರೆ ಸರಿ ಆಪುಜಿ. ಸೊ ಅಂಚ ಅದು ಬಕ್ಕ ಎಂಗನ ಮುಲ್ಪ ದೇವಸ್ಥಾನಡ್ ಮಾತ ಮೊಸರು ಕುಡಿಕೆ ಪೂರ ಮನ್ಪುನಾನೆ ಅಷ್ಟೇ ಎಲ್ಲ ಎಂಚದ ಅಂಚ ಅದು ಎಂಕುಲೊಂಜಿ ಅಷ್ಟಮಿನಿ ಮಂತ್ ಬುಡ್ಕ ಬಕ್ಕ ಫಸ್ಟ್ದ ಅವ್ವೆ ಆತ. ಸೊ ಚೌಚಿರ್ದು ಬರ್ಪಿನಿ ದುಂಬು ಫಸ್ಟ್ ಟೈಮ್ ಆತ ಪಂದ್ ಅಂಚ ನೀನು ಸ್ವಾತಂತ್ರ್ಯ ದಿನಾಚರಣೆ ಒಟ್ಟಿಗೊಟ್ಟಿಗೆ ಬೈದಡು. ಸೊ ಇನಿ ಅಷ್ಟಮಿದ ಗಮ್ಮತ್ತು ಮನ್ಪುಗ ನಮ. ಸೊ ಇಂಡಿಪೆಂಡೆನ್ಸ್ ಡೇದೆಲ್ಲ ಗಮ್ಮತ್ತುಂಡು. ಸೊ ನಮಕಿನ್ನು ಅಷ್ಟಮಿಜ್ಜಡ ಇಂಡಿಪೆಂಡೆನ್ಸ್ ಡೇಗೆ ಪಂದೊಂಜಿ ಸ್ಪೆಷಲ್ ಇಲ್ಲಡ್ದು ಅದೊಂಡೆಲ್ಲ ಉಪ್ಪುಂಡು ನಾನ್ ವೆಜ್ ಪೂರ. ಇನ್ನು ಅಷ್ಟಮಿಲ್ ಒಟ್ಟಿಗೆ ವೆಜ್ ನಡೆದಾದ್ರೆ ಇನ್ನು ಮಸ್ತ್ ವೆಜ್ ಐಟಮ್ಸ್ ಉಂಡು. ಮಸ್ತ್ ಪಂಡ ಒಂಜಿ ಮೂಜಿ ಇಜಂಡ ಐನು ಇಜಂಡ ಒರ್ಮ ಅಂಚ ಆತ ಲೆಕ್ಕ. ಸೊ ಅಂಚ ಮನ್ಪೊಡು ಇನ್ನು ಕಜಿ ಪೂರ ಇಜ್ಜಿ ಸ್ಪೆಷಲ್. ಸೊ ಅಂಚ ಹಸ್ಬೆಂಡ್ ದುಮ್ಮುದನಿ ಪೂರ ಪತ್ತೊಂದು ಬೈದೇರು ತರಕಾರಿ ಮಾತ ಅವೇನು ಪೂರ ಯಾನ್ ಕಾಂಡೆನೆ ತೆಗೆದು ಕಟ್ ಮಂತದ ದೀಕ ಪಂದ್. ಸೊ ಮೇರು ಮುಲ್ಪ ದೇವೇರ್ನ ಪೂರ ಪೂಜೆಗೆ ರೆಡಿ ಮಂತೊಂದು ಅದು ಒಲಿ ಓಕೆ ಎನ್ನ ಅಡಿಗೆ ಪೂರ ರೆಡಿ ಆಗ್ತದೆ. ಸೊ ಇನಿ ಅಷ್ಟೇ ಮಿದ ಸ್ಪೆಷಲ್ ಪೂರ ಇನಿ ಬೇಗ ಬೇಗ ಮಂತೀನಿ ಅಂಚ ರೆಡಿ ಆತುಂಡು. ಸೊ ನಾನು ಒಂಜಿ ಪಾಯಸ ಮಾತ್ರ ಬಾಕಿ ಉಂಡು. ಪಾಯಸ ಮನ್ಪೆರೆದ ಅದು ಗೊತ್ತಾನೆ ಎಂಕಲೆಗೆ ಒಂಜಿ ಪೋಯರ ಉಂಡು. ಪೋಯರ ಪಂಡ ಎಂಕಲೆಗೆ ಒಂದು ಶಾಪಿಂಗ್ ಎಲ್ಲಿ ಅದಾದ ಪಂಡ ಎಂಗ ಒಂದು ವಾಷಿಂಗ್ ಮಿಷಿನ್ ಎಕ್ಸ್ಚೇಂಜ್ ಮನ್ಪಗ ಬಂದ ಇಂಡಿಪೆಂಡೆನ್ಸ್ಗೆ ದಾಲ ಆಫರ್ ಬೈದ್ನ ತೂಕ ಅಂಚ ಇನ್ನೊಂಜಿ ಕಸಿನ್ ಉಲ್ಲಿ ಅಲ್ಪ ಪಂಡೆ 2 ಗಂಟೆದು ಉಲಾಯ್ ಬರೋಡು ಅಂತ ಅಂಚ ಆಯ್ನಾತ್ ಬೇಗ ಪೋದು ರಪ್ಪನ್ ತೂದು ಬರ್ತಂಡ ಮಕ್ಕ ಇನಿಯೇ ಹಾಕಲು ಅವಿನ ಡೆಲಿವರಿ ಇಲ್ಲ ಕೊಡ್ದು ಕಡುಪುರು ಬೇರೆ ಪಂಡೆ ಮಗ ಗೊತ್ತು ಜವ ಇನಿಯೇ ಬರ್ಪುಣ ಬಂದು. ಸೊ ಎಂಕಲ್ ಅಂಚವೇ ನನ್ನ ವಾಷಿಂಗ್ ಮಿಷಿನ್ ಅಂತ ತೂದು ಬರ್ಕ ಸ್ವತಂತ್ರಗ ಇಂಡಿಪೆಂಡೆನ್ಸ್ ಡೇಗೆ ದಾದಾ ಹಂಡಲ ಒಂಜಿ ಆಫರ್ ಉಂಡ ತೂಕ ಮಲ್ಲ ಡಿಸ್ಕೌಂಟ್ ಇತ್ತಂದ ತೂವೋಡು ಮಲ್ಲ 90% ಆಫರ್ ಇತ್ತು ನಮಗೆ. 90% ಡಿಸ್ಕೌಂಟ್ ಇತ್ತು ಇದರದೆ ಕಂಪ್ಲೇಂಟ್ ಹಾಕೋಣ ಫಿಟ್ಟಿಂಗ್ ಬಂತು ಬೋಟನ್ ಇಂಗ್ಲಿಷ್ ಹಾಕೊಂಡು ಕಡಬಿಡು ಗೊತ್ತಿ ಗಾಡಿ ಫಿಟ್ಟಿಂಗ್ ಬಂದು ತೋರಲಿ ಇದು ಡೆಲಿವರಿ. ಓಕೆ ಎಂಕುಲು ಬತ್ತಿನ ಗರಿ ಎಂಟರ್ಪ್ರೈಸಸ್ಗೆ ಇಡದಾಯಿ ಬರ್ಪಿನ ಬಣ್ಣ ಒಂಜಿ ಮೇನೇನು ಒಂಜಿ ಕಸಿನ್ ಉಳ್ಳಿ. ಸೊ ಆ ಏಪಲ್ಲ ನೆಟ್ ಸೇಲ್ಸ್ ಆಫರ್ ದಾದ ಇತ್ತಂದ ಮೆಸೇಜ್ ಪೂರ ಮಂತೊಂದು ಕಡಪ ಒಂದು ಉಪ್ಪು ಅಂಚಾದ. ಸೊ ಅಕ್ಲೆಗಳ ದಾದಲ್ಲಿ ಸೇಲ್ಸ್ ಟಾರ್ಗೆಟ್ ಪೂರ ಉಪ್ಪುಣದ ಬಂದು ಸುಮಾರು ಸಲ ಎಂಕುಲು ಕೆಲವೊಂಜಿ ಐಟಮ್ ಪೂರ ಎಲೆಕ್ಟ್ರಾನಿಕ್ ಐಟಮ್ ಪೂರ ಮೂಲೆ ಬತ್ತದಕ್ಕೆ ತೊನ್ನು ಆಯ್ನ ತ್ರುಟೆ ಪೋಪಿನಿ ಅಂಚಾದ ಈ ಸತಿ ಮಿಷಿನ್ಲ ಮೂಲೆ ಚೇಂಜ್ ಮನ್ಪುಗಪ್ಪ ಅಂದು. ಸೊ ಮೂಲೆ ದೊತ್ತೊಂಡ್ರೆ ಬತ್ತೀನಿ ಫೈನಲ್ ಒಂಜಿ ಡಿಸೈಡ್ ಆಂಡೆ LGದ ಒಂಜಿ ತುಯ್ಯ ಎಂಕಲೆಡು ದುಂಬಿತ್ತಿನ 7 kg. ಸೊ ಒಂದು ಚೂರು ಮಲ್ಲುಂಡು 12 kg ಅಂಚ ಲಾಸ್ಟ್ ಒಂಜಿ ಸೆಲೆಕ್ಷನ್ ಆಂಡ್ ಹೂವು ನಿಕ್ಕು ಅವೆ ಇಡಂಡ ಮಲ್ಲುಂಡ ಅಂತೆ 12 kg. ಟಾಟಾ ವಾ ನಮೂನೆದ ಬರ್ಸ ತುಲೆ ಜೋರು ಬರ್ಸೆ ಇತ್ತೆ ಎಂಕುಲು ಇಲ್ಲ ಹೋಂದಿಲ್ಲ ಇಂಗನ ಒಂದು ಸೆಲೆಕ್ಷನ್ ಆಂಡು ಒಂಜಿ ವಾಷಿಂಗ್ ಮಿಷಿನ್ ನನ್ನ ಎಲ್ಲೆ ಬರ್ಪಿನಿಗೆ ಇಲ್ಲಗ ಅಂಚ ಕುಂಟಾಡ್ದೇರೆ ಟೈಮ್ ಇಜ್ಜಿ ಮರ ರಾಸಿ ಬುಡ್ದು ಕುಂಟು ಅಕ್ಕ ನುಂಗುಲ್ಲೆಂಚ ತೈಕ್ ರಗಲೇಜ್ ಒಂಜಿದು ಉಂಡು ಅವೇನು ಎಕ್ಸ್ಚೇಂಜ್ ಮಂತ್ನ ರಗಲೇಜ್ ಬರ್ಚಿ ಬಂದು ಕುಲ್ದೀನಿ ಬಟ್ ಒಂಜಿ ಫೈನಲಿ ಒಂಜಿ ಬರ್ಸ ಜೋರು ಬರ್ಸ ಈಗ ನಾನು ಇಲ್ಲ ಆಗ್ಬೋದು ಒಂಜಿ ಪಾಯಸ ಎರಡು ಒಂಜಿ ಬಾಕಿ ಆಯ್ತು ಪಾಯಸ ಕಕ್ಕೆ ತಿಕ್ಕುವ ಬರ್ಸಾಗ ಕಕ್ಕೆ ಬರ ಬಲ್ದುಪ್ಪು ಕಕ್ಕೆಗೆ ದೀರುಂಟು ಫಸ್ಟ್ ಉಪ್ಪು ಈಗ ಬಂದು ಕಕ್ಕೆ ಉಪ್ಪು ಅಂದು
ಓಕೆ ಇಂದೆ ಇತ್ತೆ ನನ್ನ ಪಾಯಸ ಓಡು ಪಾಯಸ ಮಂತರ ಪೂರ ರೆಡಿ ಮಂದಿತ್ತೆ ಪೇರದ ಸೇಮೆದ ಪಾಯಸ ರಪ್ಪ ಪುಳತ್ ಸೊ ಬಯತ ಪಾಯಸ ಬ್ರಿಂಕ್ ಆತು ಗೊತ್ತು ಜಿಮ್ಮಂತಾರೆಲ್ಲ ಗೊತ್ತುಂಡು ಬಟ್ ಇಡೀ ದಿನ ಟೈಮ್ ಪೂಪುಳತ್ ಅದಕ್ಕೋಸ್ಕರ ಸೇಮೆದ ಪಾಯಸ ಪೂರ ಬೇಗ ಆಪು ಅವಳ ನಮ್ಮ ಪೇರಡು ಮನ್ಪುನತ್ ಅಂಚ ಅದು ಬೇಗ ಆಪುಂಡು ಅದಕ್ಕೆ ತುಪ್ಪ ಕಾಯರದೈತೆ ನಾನು ಈಗ ಗೋಡಂಬಿ ದ್ರಾಕ್ಷಿ ಮತ್ತು ಫ್ರೈ ಮಂತದ್ದು ಸೇಮೆ ಪೂರ ಫ್ರೈ ಮಂತದ್ದು ಪೇರಿಗೆ ಪಾರ್ದು ಕೊದ್ದೆವನು ಅಪ್ಪ ಪಾಯಸ ಹಾಕೊಂಡು ಸೊ ಆತಿ ಸಕ್ಕರೆ ಬಾಡ್ರೆ ಬೇಕಂತೆ ಸೊ ತುಕಾರ ಪರಪ್ಪ ಒಂಜಿ ಮನ್ಪುಗ ಇತ್ತೆ ಟೈಮ್ ಆಡು ಸೊ ಅಡಿಗೆ ಪೂರ ಬೇಗ ಆತನು ಅಂಡ ಲೇಟಾಗಿ ಮನಸ್ಸು ಮನ್ಪುಗಪ್ಪ ಅಂದರೆ ಪಂಡ ಚಾಲ ಪಡ್ತೀನಿ ಲೇಟ್ ಅದು ಬಡ ಒಂದು ಇಜ್ಜಿ ಅದಕ್ಕೋಸ್ಕರ ಒಂಚೂರು ಆರಾಮದಿತ್ತೆ ಮನ್ಪುನು ಓಕೆ ಪಾಯಸ ಅಂಡು ಪಾಯಸ ರೆಡಿ ಆಂಡು ಸುಲಭವಾದ ಪಾಯಸ ಬೆಚ್ಚುಂಡು ಹಾಂ ತೆಕ್ಕರದಲ್ಲಿ ಉಲ್ಪ ಇದು ದಾದ ಪಂಡ ಎಕ್ಸ್ಟ್ರಾ ಒಂಜಿ ಆವಡತ್ತ ಇನ್ನು ಬಗ್ಗೆ ಐಕ್ ಒಂಜಿ ಎಕ್ಸ್ಟ್ರಾ ಮಂತೀನಿ ಅಪ್ಪ ಒಂಜಿ ಚಕ್ಕರೆಯನ್ನು ಕಟ್ಟು ಮಂತ ಈಗ ನೀರುಳ್ಳಿ ಪಾರ್ದು ಸಿಂಪಲ್ ಮಂತೀನಿ ಅದೇ ಸ್ಪೆಷಲ್ ನಾನು ಅವನಸೆಂಕನ ಐದು ಮಂಜಿ ಬಾರದಿರೆ ಪುರ ದೆಕ್ಕರೆ ಅರಿಗಿತ್ತೆ ದೀಪುಂಡದ ಬರುವಲ್ಲ ಇಡೀ ದಿನದ ಒಂಜಿ ಬೇಳೆ ಮಂತೀನಿ ಮಣ್ಣೊಂದು ಬಾರದಿರೆ ದೆಕ್ಕೊಂಡು ಹಿರಿಯ ದೆಕ್ಕುನತ್ತ ಪಾಡ್ಲಿ ಕಕ್ಕೆ ತಿಕ್ಕುವ ಏನ್ ಬಂತೀನಿ ಓಲುಂಡು ಕಕ್ಕೆ ಪೂಜೆ ಕಕ್ಕೆ ಎಂದನ ಸ್ಪೆಷಲ್ ಇಂದಿತ್ತ ಬುರ ಬೆಂಡೆಕಾಯಿ ಪಲ್ಯ ಆಯ್ತು ಕಂಚಾಲಡಿ ಎಂಚಲ ಉನಲಿ ಕೇಂದರ ಅಂಚ ಎಂಚಲ ಉನಲಿ ಇಂಥ ಒಂದು ಮನಸ್ಸಿ ಕಂಚಾಲ ಮಂದಿನಿ ಒಂತೆ ಚೂರು ಮಂದಿನಿ ಅದಕ್ಕೆ ಒರಿ ಉಂಡೈಕು ಸೀರೆ ಪದಂಗಿ ಅವು ತೇವು ಪತ್ಪೇಟ ಸಾರು ಸೊ ಅಡೆಗೆ ಐನು ಬಗೆ ಅಡೆಗನ ಪಾಯಸ ಯಾವಿ ತಿರ್ಗಾಯಿನ ಪೂರ ತಿರ್ಗಾದ ಮತ್ತು ಆತನು ಪುಲೆ ಎಲ್ಲೋ ಪುಲೆ ಬೋದು ಅಂಚೆನೆ ಇನಿ ಒನಸ್ ಮನ್ಪುನ ಟೈಮ್ ಒಂಜಿ ರಪ್ಪ ಒಂಜಿ ದಿತ್ತೆಗ್ ಒಂಜಿ ಕೃಷ್ಣ ವೇಷಲ ಪಾಡ್ನಿ ದಾಯ್ ಪಂಡ ಒನಸ್ ಮನ್ಪುನ ಕುಲ್ಲುನ ತೂಯರೆ ಪಂಡ ಕೃಷ್ಣನೆ ಬತ್ತು ಉಂಡಿಲ ಕಾಪಿನ ಒಂಜಿ ಫೀಲಿಂಗ್ ಆತಿ ಅಂಚದು ಸೊ ದಿತ್ತೆಗ್ ಕೃಷ್ಣ ವೇಷ ಪಾಡ್ನಿ ದಾಲ ಪ್ಲ್ಯಾನ್ ಇತ್ತಜಿ ಅಲ್ಲಿಗೆ ರೆಡಿ ಮನ್ಪುನ ಐತ ಕಾಸ್ಟ್ಯೂಮ್ಲ ದಾಲ ಕಂತಿ ದೀದಿತ್ತಜಿ ಒಂಜಿ ಶಾಲ್ ಇತ್ತು ಐಟೆ ಒಂಜಿ ಕಚ್ಚಲಾಗ ಕಟ್ಟದು ಬಕ್ ಹಸ್ಬೆಂಡ್ ಗರಿ ಕಂಡ್ರೆ ಬಂದಿತ್ತೆ ನವಿಲು ಗರಿ ಅವೇನೊಂಜಿ ಪತ್ತೊಂದು ಬೈದೇರು ಸೊ ಅವೇನು ಪುರ ದಾದನಪ್ಪ ಪುಣ್ಯಾಗ ಬುಡ್ತಲ್ಲ ಮನ್ಪೆರೆ ಜಂಡ ಕುಜಲೊಂಜಿ ಮುಟ್ಟೆರನ್ ಬಲ್ಲೆ ಹೇರ್ ಬ್ಯಾಂಡ್ ಪುರ ದಾಲ ಪಾಂಡ್ ಒಯ್ತು ದಕ್ವಲ್ ಇನಿ ದಾದನಪ್ಪ ಗರಿ ಪಾಡ್ರೆ ಬೊಕೊಂಜಿ ಚೈನ್ ಮಾತ ಅಂಚೆ ಕ್ಲಿಪ್ ಪುರ ಪಾಡ್ರೆ ಬುಡ್ತಲ್ ದೇವಿರ್ಲಕ್ಕ ಇನಿ ಕುಲ್ದಲ್ ಅಂಚ ಸೊ ಅಂಚ ಅದು ಒಂಜಿ ತುಯರೆಲ್ಲ ಖುಷಿ ಆಂಡಿ ಇಂಕ್ ದಾಯ್ ಪಂಡ ಒಂಜಿ ಬುಡ್ತಲ್ಲ ಬಂದು ಒಂಜಿ ಫೋಟೋಸ್ ದಪ್ಪೆರೆಲ್ಲ ಬಕ್ಕೊಂಜಿ ರೀಲ್ಸ್ ಪುರ ಮನ್ಪೆರೆ ಒಂಜಿ ದಾದನ ಒಂಜಿ ಬುಡಿ ಮಂತಲ್ ಆಯ್ರದ್ ಬಕ್ಕ ಮೌಲ್ಯತ್ತೆ ಒನಸು ಪಾಡೊಂದುಲ್ಲಲ್ ಸೊ ಮೌಲ್ಯ ಎಲ್ಲಿ ಅಪ್ಪನಾಗಲ್ಲ ಯಾನು ಇಂಚನೆ ಮಂತೊಂದಿತ್ತೆ ಅಲ್ಲ ಈಗ ಪಿದಾಡ್ಪಾದ ಪುರ ಕುಲ್ಲದು ಮನಸ್ಸು ಪಾಡೊಂದಿತ್ತೆ ಇಂಚನೆ ಕೃಷ್ಣ ವೇಷ ಪಾಡ್ದು ಬಕ್ಕ ಈ ಟೈಮ್ ಉಡು ಮೌಲ್ಯ ನಾಡೆ ಅಲ್ಲಿ ಎತ್ತೊಂದು ಪುರ ಪೋಂದಿತ್ತೆ ಕಾಂಪಿಟೇಷನ್ಗೆ ಅಪ್ಪಾಗ ಪುರ್ಸೊತ್ತೆ ಇತ್ತಜಿ ದಾಯ್ ಪಂಡ ಅಲ್ಲೇನು ಪೂರ ಮಸ್ತ್ ಕರೆಕ್ಟ್ ಪಾರ್ಟಿಸಿಪೇಟ್ ಪುರ ಮನ್ಪೋಂದಿತ್ತ ಈ ಸತಿ ಇಂಟ್ರೆಸ್ಟ್ ಇಜ್ಜಿ ಬಕ್ಕ ದಿತ್ಯ ಮೌಲ್ಯಲ ಕತ್ತ ಅಲ್ಕೇನು ಉನ್ಲಿಜ್ಜಲ್ಲ ಅಲ್ಲಿ ಓಲ ಮನ್ಪೆರೆಲ್ಲ ಬುಡ್ಪುಜಲ್ ಸೊ ಅಂಚದು ಇಲ್ಲಡೆ ಒಂಜಿ ಕೃಷ್ಣ ವೇಷ ಪಾಡ್ದು ಒಂಜಿ ತುಯಿನಿ ಆತಿ ಖುಷಿ ಪಡಿನಿ ಆತಿ ಪಕ್ಕ ಸೊ ಇನ್ನಿತ ಈ ವಿಡಿಯೋ ಈತೆ ಇನ್ನಿತ ಈ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ ಅಂಚನೆ ಶೇರ್ ಕಮೆಂಟ್ ಮನ್ಪುಲೆ ಪಕ್ಕ ಏರು ಮತ್ತು ಹೊಸದಾದ ಸಬ್ಸ್ಕ್ರೈಬ್ ಮಂದರ್ ತೊಲಿ ಹಾಕ್ಲಿ ಮಾತಿರ್ಗಲ ಥ್ಯಾಂಕ್ಸ್ ಏರ್ ಪುರ ಮಂದಿ ಜನ ಇನ್ನತ್ತು ಬೇಗ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಸೊ ನೆಕ್ಸ್ಟ್ ವಿಡಿಯೋ ಇರ್ತಿಕ್ವೆ ಬಾಯ್